Hi friends, welcome back to my YouTube channel. In ಚಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಬಂದ ಎನ್ನೊಂದಿಲ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಇಟ ಪೂರ ಮುಗಾಲ ಆತಂದಿನಿ. ಬರ್ಸ ಬರ್ಪುನ ಅಂದಾಜುಂಡು, ಮೇಲ ಮೆಲ್ಲ ತಿಡಿಲ್ಲ ಬರೊಂದುಂಡು. ಮುಂಚ ಕೋಡೆ ಅಂತ ಅದೋಟು ಬರ್ಸ ಬೈದಿಂಡು, ಇನಿ ಇಜ್ಜಿ ಬರ್ಸ. ಯಾನ್ ನಿಕ್ಲೆ ಗೊಂಜಿ ದೈ ತೋಜಪ್ಪವೆ ಮಾತ್ ಅಂಡ ಜೋಕ್ಲೆ ಗೊಂಜಿ ಯೂಸ್ ಆಪುನ ಮರ್ದದ ದೈ ಬಲೆ ತೋಜಪ್ಪವೇನೆ ಏನ ಪಂದ್. ಅವು ಸಂಬಾರ್ ಬಲ್ಲಿಗೆ, ಸಂಬಾರ್ ಬಲ್ಲಿ ಏನ ಪನ್ಪೇರ್ ನೆಕ್. ಒಂದು ಇಂಚ ಈರೆ ಕೊಯ್ಯಡು ಮಸ್ತ್ ಶೋಕುಂಡು ಪರಿಮಳ. ಅಲ್ಲೇ ಒಂದು ಈರೆ ಸಂಬಾರ್ ಬಲ್ಲಿ ಪನ್ಪೇರ್ ನೆಕ್ ಮಸ್ತ್ ಪರಿಮಳ ಉಂಡು. ಉಂದೇನು ಜೋಕ್ಲೆಗ್ ಶೀತ ಅನ್ನಾಗತ್ತೆ ಅಮ್ಮ, ಶೀತ ಜತ್ತು ಪೋ ಅನ್ನಪ್ಪಗತೆ. ಜೋಕ್ಲೆ ಪೂರ ಎಲ್ಲೆ ಜೋಕ್ಲೆಗೆ ಶೀತ ಪೂರ ಜತ್ತು ಪೋಪುಜಿ, ಮೂಂಕು ಪೂರ ದಮ್ ಕಟ್ಲೆ ಕಾಪುಂಡು. ಒಂಥರ ಜೋಕುಲು ಮಸ್ತ್ ಕಿರ್ಕಿರಿ ಮಲ್ತೊಂದಿಪ್ಪ ಒಂದು ಶೀತ ಪೂರ ಅನ್ನಾಗ. ಒಂದೇನು ಒಂಚು ಒಂತ ಬೆಚ್ಚ ಮಲ್ಪೋಡು ಇರೆ ಪಂಡ ಜೋಕ್ಲೆಗ್ ಜಾಸ್ತಿ ಬೆಚ್ಚ ಆರವಲ್ಲಿ ಅದೊಟ್ಟು ಬೆಚ್ಚ ಮಲ್ತದು. ಒಂದೇನು ಇಂಚ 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 ಪತ್ತವಾಡು ಜೋಕುಲ್ನ ಮಂಡೆಗ್ ಚೂರು ಬೊಕಾಯಿನ ಪೂ ಪೂ ಇಂಚ ಪೂ ಉಂಟು ದೈತ ನೀರಿನ ಮಂಡೆ ಪಾಡತೆವ ನೆತ್ತಿಗೊಂತೆ ಪಾಡು ಬೊಕ್ಕ ಇಡೆ ಪೂರ ಮುಟ್ಟಾಡು ಅಂತ ಒಂತೆ ಶೀತ ಒಂತೆ ಜತ್ತು ಪೋಪುಂಡು. ಅಂಚ ಒಂದೊಂದು ಮಸ್ತ್ ಪರ್ಮಲದ ಇರೆ ಖುಷಿ ಆಪುಂಡು ಪರ್ಮಲ ಕೇನ್ನ ತಿಂಕಂದು ಆತ ಪರ್ಮಲ ಉಂಡು. ನಮ್ಮ ಇನಿ ಕೊಟ್ಟಾಡು ಬೀಡಿ ಕಟ್ಟರ ಕುಲ್ದುಂಡು, ಬೀಡಿ ಕಟ್ಟುವ ಲೇರು ಅಂಚ. ಎನ್ನಂಜಿ ಮೀಶೋಡು ರಡ್ಡ್ ಮೂಜಿ ಪಾರ್ಸಲ್ ಬರ್ರೆ ಇತ್ತುಂಡು, ನಾನಲ್ಲ ಬೈಜ್ಜಿ ಪಾರ್ಸಲ್ ದಾದನ ಗೊತ್ತುಜ್ಜಿ. ಡೇಟ್ ಕ 31 ಒಂಜೈತ ಒಂಜೈತ 30 ಬೊಕ್ಕೊಂಜಿ 29 ಬರೋಡಿತ್ತುಂಡು. ದಾಲ ಸುದ್ದಿ ಇಜ್ಜಕಲ್ನ ಬರ್ಪುಂಡ ಇಜ್ಜ ಪಂದ್ ದಾಲ ಇಜ್ಜಿ. ಐಟ್ ತೂನಾಗ ಬೆದ್ರಾಡೆ ಉಂಡು ಅಂತ ಜಪ ಉಂಡು. ನಾನು ಬರ್ಪುನ ಡೌಟೆ ಮಾತ್ರ ಇಂಕ್ ಮಸ್ತ್ ಆಸೆಡ್ ಬುಕ್ ಮಲ್ತಿತ್ತೆ ಬೈಜ್ಜವು ನಾನಲ್ಲ. ಅಂಚ ಜಿಯಾಲ್ನ ಜೇಯ್ದೆ ಇತ್ತೆ. ಲಿಂಬೆ ಪುಳಿತ ದೈ ನೆಟ್ ಈತ ಮಲ್ಲ ದೈ ಅಂಡಲ್ಲ ನಾನಲ್ಲ ಲಿಂಬೆ ಪುಳಿ ಆತಿಜಿ ಕತ್ತಿ ತಾಗಾರ ಬಲ್ಲಿಗೆ ಲಿಂಬೆ ಪುಳಿತ ದೈಕ್ ಲಿಂಬೆ ಪುಳಿ ಆಪುಜಿಗೆ ಪನ್ಪೇರ ಅಂಚ ಗೊತ್ತುಜ್ಜಿ. ಎಂಕುಲು ಕತ್ತಿ ತಾಗಾದಿ ಜಾಂಡಲ ಆತಿಜೆ it ಲಿಂಬೆ ಪುಳಿ ಬುರದಾಲ. ಬೊಕ್ಕ ಯಾನ್ ಪಾರ್ಸಲ್ ಬರುವ ಪಂದು ಕುಲ್ದು ನೀನಿ ಇನಿ ಬತ್ತಿಜಿಂಡ ನನ್ನ ಬರ್ಪುಜಿಂದೆ ಲೆಕ್ಕವು ದಯ ಪಂಡ ಡೇಟ್ ಕಡತಿ ಒಕ್ಕಲ್ಲ ಒಂಜಿ ದಿನ ತೂಪುನು ಬತ್ತಿಜಿನ ದಾದ ಅನ್ಪುನು. ನನ್ನ ಬಯ್ಯ ಮುಟ್ಟ ದಾದ ಅಂದಿತ್ತ ಬರ್ಸ ನನ್ನ ಜಿಂಡು ಬೊಕ್ಕ ತಿಕ್ಕುವೆ ಅನ್ನ ನಿಕ್ಲೇಗ ಬಯ್ಯ ಅನಾಗ. ಪಾತಂಪೋಂದೇವು ಮತ್ತೊಂದು ಬಾಯ್ಡುಂಡ ಅನ್ನದೆ. ಒಳ್ಳೆ ಬಾಯ್ಡುಂಡು ಬಾಯ್ಡುಂಡು. ಅವಳಿತ್ತೇನೆ ತೋಟೋಡು. ಅಲ್ಲ ನಿಂಗಿನಿ ಅಲ್ಲ ಆಂಡು ನಿಂಗದೈತ ಅಮ್ಮ. ಇಂಚು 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 ಅವು ಇಂಚು ಬರೋದುಂಡು. ಇಂದು ಎಂಕುಲು ತೋಟೋ ನೀರು ಬಿಟ್ರ ಅಂತ ಪಿದಾಡ್ನಿತ್ತೆ. ಪಿದಾಡೋಡು ತುಂಬು ಉಚ್ಚು ಬತ್ತದೊಂಜಿ ಕಿನ್ನಿನ ಪತೊಂಪೋಡ್ಲಾಂಡ್ ನಿಕುಲು ತಿಯಾರ್ ಪಂದ್ ಯಾನ್ ಎನ್ನುವೆ. ಯಾನೆ ಫಸ್ಟ್ ಟೈಮ್ ತಿನ್ನಿ ಅಂಚ ತಿಂಪುನು ಬಂದು ಆತ್ ಪಕ್ಕ ನಿಂಗುಂಡೊಂದು ಅಂಚ ಅವು ಎಲ್ಲೇ ಕಿನ್ನಿ ಇತ್ತಂಡು ಕಿದೆಟ್ಟಿತ್ತನಿಗೆ ಕಿದೆಡ್ದ ಅಮ್ಮ ಕಾಡ್ದಾಡಿಕ್ ಪೆತ್ತಲೇನ ಬೂಂಡ್ ಬಂದು ನಿತ್ತು ಮಲ್ತೇನೆ ಅವು ಕೂಡ ಅಲ್ತಿರ್ದ್ಲ ಪಿದೆ ಬತ್ತದನು ಅಂಚ ಐಕ್ ಬತ್ಕುನ ಯೋಗತ್ತಿಜದ ಅನ್ನ ಪಾಪ ತೋಜುಂಡು ಅಂಚ ತಿನ್ನಾಗ ನಿಂಗಿನಿ ಪಂದೆ ನಿಂಗಿನಿ ಅಂಚ ಅಮ್ಮ ಪೂರ ಪೊಯ್ಯೆಡ್ ದಕ್ಕೇರ ಆಂಡಲ ಅವು ನಿಂಗದ ಆತಂಡ ಅರ್ಧೋಡು ಅವು ಅರ್ಧೋಡು ನಿಂಗದು ತಿದಾಡ್ದಂಡಿ ಎಂಕ್ ಪೋಡ್ಗೆ ಅನ್ಬೊಕ ಹೊಯ್ತಾಲ್ ವಾರ ಅಂಚ ಇಂಚ ನಿಂಗುಂಡು ಪಂಡ್ರೆ ಬಲ್ಲಿ ಐತೆ ಜಾಸ್ತಿ ತೋಟ ಪೂರ ದೀವಕ್ಕ ಅವಳ ಸೆಕೆ ಅಲ್ಲ ಎಂಚ ಯಾನಂಜಿ ತೋಟ ನೀರು ಬಿಡ್ರ ಅಂತ ಬರ್ತೇನೆ ಎಲ್ಲ ಕೋರ್ದ ಕಿನ್ನಿತ್ತೇನೆ ಮಾತ್ರ ಮಸ್ತ್ ಪುರ್ಕಟ್ಟೆ ಕಿನ್ನಿತ್ತೇನೆ ಒಂಜಿ ಕಿನ್ನಿನ್ ತಿಂದ ಅಣ್ಣ ಐಕ್ ಸಾಧನೆ ನಿಪ್ಪುಂಡು ದಿನೋಲ ಕಿನ್ನಿಲುಲ್ಲ ಪಂದು ನನ್ನ ಬಂದೆಪ್ಪುಂಡು ಯಾನೆ ಕಾಡು ತೋಟೋ ಬನ್ನ ತೋಟೋಡಿತ್ತಂಡು ಅದು ಅಕ್ಕಲ ಯಾನ್ ಇಲ್ಲ ಪೋದು ಏನ ಬೆಂದ್ರ ಸೂಪುರ ಕಾಡ್ದ ಆನಾಗ ಅವು ಬೆತ್ತದಾತನ ಇಲ್ಲದಲ್ಪ ಕೈತಾಲ್ ಕಿದೆ ತಡೆ ಅಂದು ನಿಕ್ಲೆ ತೋಜಿ ನಿಜ ಗೊತ್ತು ಜಾಂಡಲ ಯಾನ್ ವೀಡಿಯೋ ಮಲ್ತೆ ಅಂಚ ಏನ್ ಕೈತಾಲ್ ಪಾರ ಪೋಡ್ಗೆ ಆಪುಂಡ ಇಕ್ಕೆ ದೂರ ಉಂಟು ಬೊಕ ಅಮ್ಮ ಅಪ್ಪ ಏಡ್ಪುರ ದಕ್ಕೇರು ಅಂಚ ದಾನ ನಾವು ನಿಂಗ್ ದಾಣಿ ಎಂಕಿತ್ತಂಚಿ ಪಾರ್ಲ ಪೋಡ್ಗೆ ಆಪು ಎಂಚ ಬತ್ತಂಡು ಎಂಚ ಕಿನ್ನಿನ್ ಪತ್ತೊಂಡು ನಿಂಗಣದ ಬತ್ತಾಯ್ತು ಅದೇ ತೋಟೋ ನೀರು ಕುಡಿಯ ತುಜಪ್ಪ ಅವು ಸ್ನೇಕ್ ತೋಟ ಹೊಡೆದು ಬತ್ತನು ಮೂಲ ತಿರ್ತಲ ಈ ಸೈಡ್ಲ ದೀತೆ ಅವು ಬಾರೆದ ದೈಪುರ ಅಡ್ಡ ಉಂಡು ಅಂಚ ಓಲಂಚಿ ತೀರ್ತನೆ ನೆಂಕಲ್ನ ಗುವೇಲ್ ಉಚ್ಚ ತೋಟೋರ್ದು ಬರ್ತೇನೆ ಅದಿಪ್ಪು ಜಿಯಾಲ್ನ ಅವೇ ಸ್ನೇಕ್ ದಾನೆ ಸ್ಟೋರಿ ಒಂದುಂಡು ಅವು ಒಲ್ತು ಬತ್ತೇನೆ ಓಡೆ ಬತ್ತೇನೆ ಎಂಚ ಬತ್ತೇನೆ ಪಂದು ನಾನು ಎನ್ನ ತಂಗಡ್ನಕ್ಲು ಬರ್ಪೇರಿದ ಬೇರೆ ಕೂಡ ಅಕ್ಲಿಡ ಪಂಡ್ರಂಡು ಅಜ್ಜಡ ಪಂಡ್ರಂಡು ಇನಿ ಒಂಜಿ ದಿನ ಅವು ಸ್ನೇಕಡೆ ಓಪುಂಡು ದಿನ ಅದೇ ಜಿಯಾನೆ ಇನಿ ಸೊಂಟೋಡ್ ಜಪ್ಪಾರ್ಲ ಜಪ್ಪುಜಿ ಒಲ್ತು ಬತ್ತನಿಗೆ ಸ್ನೇಕ್ ಅವು ದೊಡ್ಡಡಕ್ಕೆ ಏನು ಒಲ್ತು ಬತ್ತನ ಸ್ನೇಕ್ ತೋಟೋಡಿತ್ತಂದವು ಯಾನೆ ಕಡಂದಕ್ಕೆ ಪೋನಾಗ ಅಮ್ಮ ಬೀಡಿ ಕಟ್ಟುವ ಒಂದು ಪೋಡಿಗೆ ಅಪ್ಪನಿಗೆ ಐಕ್ ಬೆರಿಗೆ ಅಂತದ ಮುಗಾಳ ಆದಿತ್ತಿನ ಬಂಡೆ ನನ್ನೆಲ್ಲ ಬರ್ಸವ ಇಜ್ಜಿ ನಾನೇ ಅಪ್ಪ ಬರ್ಸ ಬರ್ಪುಂಡ ಏರೇ ಗೊತ್ತ ಮಿಷಿಗೇಟ್ ಅಂತೂ ಕುಲ್ಲಾರ ಅಪ್ಪಿಜ್ಜಿ ಇಂಚ ದೈತ್ಲೆ ಮರ ನೀರು ಬುಡ್ಕ ಒಂತೆ ಪೂತ ದೈ ಪೂರ ಒಂಗಿಲೆ ಕಾತಂಡು ಓ ಮುರಾಣಿ ನೆಟ್ಟು ಟ್ಯಾಪುಡು ನೀರು ಬರೋದು ಇತ್ತಿಜ್ಜ ಅಂಚ ಒಂಚೂರು ಬಿಡ್ತು ಅದಕ್ಕೆ ಬಲೆ ಚೂರು ನೀರು ಬುಡ್ಕ ಸುರುಗು ಯಾ ನೀರು ಬುಡ್ನ್ಯಾನೆ ಅಂಡಲ್ಲ ಬರ್ಸ ಆರ್ಪುಂಡ ತೂಕ ಮಲ್ಪುಡ್ಚಿ ಬಂದ್ ಮಲ್ಪುಡ್ಚಿ ಬೈಕ್ಲೆ ನೀರು ಬುಕ್ಕತೆ ಬಂದ್ ಮಲ್ಪುಡ್ಚಿ ಬಾಬಾ ಅಂಜನೆ ಪಡವ ಒಂತ ಬರ್ತಿಪ್ಪಡವಳು ಬಾಬಾ ಬಂದ್ ಮಲ್ಪುಡ್ಚಿಯಾ ದೈ ಬೋಲ್ದೆ ತವಂತೇರು ಇಲ್ಲದೆ ಬೆರಿತು ನೆಡ್ಡೆ ಅಂತ ಕೈತಾಲೆ ಅಲ್ಲೇ ಉಂಡು ಹಿಂಗೆ ಮನಿ ಪ್ಲಾಂಟ್ ಮೂಲ ಮನಿ ಪ್ಲಾಂಟ್ ಉಂಡು ಒರಿಯಾಗ ವನಸ್ ಮಲ್ಪೊಲಿ ಆತ್ ಮಲ್ಲ ಇರೆ ಆತ ನಾವು ಎಂಚನೇ ಇರೆ ಗೊತ್ತುಂಡೈತೆ ಆತ್ ಮಲ್ಲ ಇರೆ ಒಂಜಿ ಎಲ್ಲಿ ಒಂದು ಬೂರು ಕನಕ್ಕ ನಡ್ತೇನೆ ಐತ ಆತ ಆತ ಮಲ್ಲ ಇರೆ ಆತನು ಒರಿಯಾಗ ಜೋಕ್ಲೆ ಗಂಡ ವನಸ್ ಮಲ್ಪೊಲಿ ಅಲ್ಲೊಂದು ಎಲ್ಲಿ ಉಂಡು ಮುಜಿಯಾನು ಅಂತಲಿ ಕೊಡಪನ ಪತನ್ ಚಪ್ಪಲ್ ವಾಡಬಂಡಲ ಕೇನುಜೆ ಇರ ಚಪ್ಪಲ್ ಉಂಡು ಚಪ್ಪಲ್ ಕನಲ್ ಇರ ಪೊಲೆ ಸುರು ಚಪ್ಪಲ್ ಕನಲ್ ಇರ ಜಿಯಾನಗೆ ಜ್ವರ ಬನ್ನಾಗು ನೇನೆ ಅಮ್ಮ ಶೀತ ಜತ್ತು ಪೋಯಿಜಿಂದ ಬೆಚ್ಚ ಆಲ್ತದೆ ಮಂಡೆ ಪಾಡೈತೆ ದುಂಬು ಎಲ್ಲಿ ಎಪ್ಪನಾಗ ಎಲ್ಲಿಯಾಗಲ ಇತ್ತೆಲ್ಲ ಚಪ್ಪಲ್ ಬಾಡ್ಪೋ ಸ್ಪ್ರಿಂಕ್ಲರ್ ಚೇಂಜ್ ಮಾಡ್ತದೆ ಬರ್ತದೆ ಅಲ್ಲಿ ತಿರ್ಗತ್ತದ ಇದೇ ಇದು ಬಿಡಿ ಐತೆ ಮತ್ತೆ ಒಂತ ನೀರು ಬೂರಾಡುಂದು ಬೊಕ್ಕದ ಆ ಸೈಡ್ ದಿಯೆ ಅಂಚ ಅಂಗಿ ಪೂರ ಚಂಡಿ ಅಂಡಿ ಸೆಕೆ ಕೆಡ್ಡೆ ಆಪುಂಡು ನೀರು ರಟ್ಟನಾಗ ಮೂಲ ರಟ್ಟೊಂದು ಇನ್ನಿತ್ತ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ನಮ್ಮ.